ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ. వాపన్నులేగల ఇంచిన మరపున కండని తిక్కెర బల్లి ఇత్త వండిన ఇత్తన నంపించమంట వా నమ్మనದ ಕಂಡನಿ ತುಲೆ ಮಾಸ್ಟ್ರೆ ಈ ಬಣ್ಣ ನಂಬರು ಕೋಡೆ ರಾತ್ರಿ 12 ಗಂಟೆಗೆ ಈ ಜನ ಲಕ್ಕದು ಏನನ್ನು ಕೆನ್ನಿ ಈ ದಾನೆ ಮುಲ್ಪದ ದಾನ್ಪುನಿ ಹಾಪಾಗಂಡ ಯಾನ್ ಪಂಡೆ ದೇ ಈರೆನ್ನ ಕಂಡನಿ ಯಾನ್ ಈರ್ನ ಬಡಿದಿ ಹಬ್ಬಗ ಆಚನು ಪನ್ಪುನಿ ಬೊಡೆದಿ ಏರ್ನ ಬಡಿದಿ ಎಂಗ ಮದ್ವೆನೇ ಆದಿದ್ದಿ ಬಡಿದಿ ಅಲ್ತು ಹಾಪಾಗಂಡ ನೆಂಪಿಜ್ಜಿ ಬಂದು ಕಾಂಡಿರ್ದಿಂಚಿ 4 ಸರ್ತಿ ಚಾಪಡ್ದಾಡು ಕುಟ ಚಾಕೆಣ್ಣಿ ಹಂಚಿನ ಮರಪು ಕಂಡನಿ ಯಾನ್ ಈ ಜನ ತೊಟ್ಟಿಗೆ ಎಂಚ ಜೀವನ ಮಲ್ಪುಣ್ಣ ಎಂಕೇ ಗೊತ್ತುಚ್ಚಿಂದು ಬತ್ತನತ ಬರದುಂಡವೇ ಬರದು ಬರ ಮಳ್ಳೆ ಏತು ಸರ್ತಿ ಪಂಡನ್ ಬಾಕಿಲ್ ಮತ್ತೆ ಓಪನ್ ಎತ್ತದ ಪೋಚಿನ್ ಏತು ಪಂಡಲ್ಲ ಜಿಮಲೆ ಬಲ್ಪಿಗೆ ರೆಡಿ ಆತ ಕೋಡೆದ ತಂಜನುಂಡಾವ ಏರೆಗ ನಟ್ಟುನಲ್ಲತ ಏರಿ ನಟ್ಟುನಲ್ಲ ಏರಿ ಯಾನತ್ತೆ ಸುಮತಿ ಓ ಸುಮತಿ ಇದೇ ನಟ್ಟುನಿ ಬಡದಿನ ನಟ್ಟುನಲ್ಲೊಂದು ಪನ್ಪಾರೆ ಈರೆ ನೀರೆ ಓ ಸುಮತಿ ಇದಾ ತಾಲ್ಪಣಿ ಮುಲು ಅಬ್ಬ ಒಂಜಿ ಕುಟ್ಟಿ ಪಾಡ್ನೇಟು ನೆನ್ಪಾನಾಗ ದೇವರಂಜು ವರ ಕೊಡ್ತಾರತ್ತ ಅವೇ ನ ಪುಣ್ಯ ಈ ಏರಿಗೆ ಮುರಿಯೋಡ್ನು ಪೋಯ ಉಲೇಬೋದು ಒಂದು ಚಾಕಣೆಯ ಚಾ ಇರೊಂಜೇತು ಚಾ ಪರ್ವಾರಿಯೇ ಉಲೈ ಪೇರು ಮುಗಿದನು ಈರ ಚಾ ಮುಗಿದಿಜ ಇದ್ದದೆ ಚಾ ಪರ್ನಿ ಓ ಏನ್ ಚಾ ಪರಿಯೇನಾ ಹಾ ಅಪಗಂಡ ಬುಡ್ಚಿ ಬುಡ್ಚಿ ನಲ್ಲೇಚಿ ಲೇ ಬೇಲೆ ಪೋಪುಚಾರ ಬೇಲೆ ಬರ್ರೇ ಬಂತೀರಿಯಾ ಒಕ್ಕದಾನ ಪಾಯ್ಜಾರ ಓಡೆ ಬರಿಯರ ಬಂದು ನೆನಪಿಜ್ಜಿ ದೇವರೇನೆ ಇನ್ನಿತ್ತ ಎಲ್ಲ ತಯ್ಯ ಈ ಜನ ತಿಗಲೇದಿ ಇನ್ನಿತ್ತ ಸಂಬಲುಡು ಯಾನಂಜಿ ಟಾಪು ದೆತ್ತ ನೋಡು ನಿತ್ತು ಹಾತ್ ಪಕ್ಕ ಮರ ಕಟ್ಟನು ಬೇಲೆ ಕೆಟ್ಟು ನಂದ್ಯ ಹಾ ಯಾನು ಬೇಲೆ ಬಂಡ ಇನ್ನಿತ್ತೆ ಸಂಬಲೋಡು ಹಾ. ಒಂಜಿ ಟಾಪಿದೆ ನೋಡು ನಿತ್ತೆ ಅವಲ ಯಾನಂಜಿ ಟಾಪು ದೆತ್ತ ನೋಡು ನಿತ್ತೆ ಈ ಜನ ಟಾಪಿಗೆ ದೀನ್ ಲೇ ಇಡೇ ಬಲ್ಲಿ ದಾದೆಯ ಯಾನಿ ಇಡ ಕೋಡೆ ಏ ನಮ್ಮನೆ ಇಲ್ಲಗ ಪೋಯಾರ ಬಂತ ಹಾ ಈರು ಜಾಲ್ ಮುಟ್ಟ ಪೋದು ಪಿರಬೈದರಿಗೆ ಅಮ್ಮ ಪಂಡೇರು ಯಾನ ಲೆತ್ತೆ ಐ ಕೇನಂದಲಕ ಸೀದಾ ಬತ್ತೆ ದಾಯಿಯ ಪಿರಬತ್ತಿನ ದಾಯಿಗೆ ಯಾನು ಕೋಡೆ ನಿನ್ನ ಅಮ್ಮಡೆ ಪೋಯೆ ಹಾ ನಿನ್ನ ಅಮ್ಮನಡೆ ಪೋಯೆ ಹಾ ನಿನ್ನ ಜಾಲಗ ಮುಟ್ಟ ಪೋತೆಯ ಹಾ. ಅಡೆ ಪೋನಗೆ ಹೆಂಗ ಮರತ್ತೀನಿ ದಾದಂದು ಈ ನಾನು ಓಡೆ ಪೋಯಾರೆ ಬಂತೀನಿ ಇಂದು ಪಣ್ಣಗೆ ಏನನ್ನು ಓಡೆ ಪೋಯಾರೆ ಬಂತೀನಿ ಈ ನಮ್ಮಡೆ ಈ ಬಂತೀನಿ ಎನ್ನಮ್ಮಡೆಗ ಯಾನ ವೆತಾತ ನಿನ್ನಮ್ಮಡೆ ಹೋಗ್ತೀನಿ ಭಾಷೆ ಜನಾರೆ ಆರಿ ನಾನು ಏತು ಲೆತ್ತರಿಗೆ ಮಾರಪ್ಪ ಅಂದು ಈರೊಂದು ಕೆಪ್ಪರ್ಲೆಕ್ಕ ಸೀದಾ ಬತ್ತೀನಿ ಮಾರಪೆ ಬಣ್ಣಗೆ ಯಾಂದೆ ಹೋಗೋ ನೋಡು ಮಾರದೆ ಯಾಂದೆ ಹೋಗೋ ನೋಡು ಈರೇರಿಯೇ ಪಂಡ್ಲೇಕ ಯಾನಿಯರು ಈರತಿ ಮಾರಪ್ಪೆ ಯಾನು ಮಾರಪ್ಪೆತ್ತ ಯಾನು ಎನ್ನಿದ್ದೀನಿ ಯಾನು ಜಾರಪ್ಪೆ ಎಂದಿ ಓ ದೇವರನೇ ಈ ಜನತ ಮರಪ್ಪುಡು ಎಂಕ್ ರಡ್ಡಟ್ಟು ಕಂಡನಿ ಮಂತ ಸಾಯ್ತು ಪೋತಿ ನಾವು ಹತ್ತಿ ದಾದ ಪಿಚ್ಚರ್ದ ಸೇಕರೆ ನಮ್ಮ ಇಲ್ಲನ ಬಾಡಿಗೆಗೆ ಎಂದೆತ್ತ ಐನಿ ಬರ್ಪೆ ಬಂತೆ ನೆಂಪುಂಡ ಅವನೇ ಪುಂಡ ಅವನೇ ಪುಂಡು ಏತು ಬರ್ತು ಬರ್ಪೆ ಅಂತೆ ಐ ಇನ್ನಿ ಮಧ್ಯಾಹ್ನ ಬರ್ಪೆ ಅಂತೀನಿ ಏಪ ಇನಿ ಅವು ನೆಂಪುಂಡು ಅವೇನ್ ಕೆಟ್ಟೆ ನೆನಪುಂಡು ಅತ್ತ ಇತ್ತೆ ಈರೆಗ ಮದ್ವೆ ಹತ್ತಿನಂದು ನೆಂಪುಂಡ ಅವು ನೆನಪುಂಡು ಮದ್ಮೆ ಆತನಂಗೆ ನೆನಪುಂಡು ಅಬ್ಬ ದೇವರನೆ ಅವೊಂಜಿ ನೆನಪುಂಡತ ಅಹತ್ಯ ಅಂಡ ಏರನ್ ಮದ್ಮೆ ಆತನ ನೆನಪಿ ಸುಮತಿ ದಾನೆ ಈ ಮೂಲ್ದ ನಾಲ್ಪುನಿ ಹಾ ಪೋ ಚಾಕಣ ಚಾ ನಾನ ಕುಟ್ಟಿ ಪಾಡ್ನಾಗ ಚಾ ಕೇಂಡರ್ನ ಚಾದ ಕುತ್ಪೆಡು ಕುಟಿ ಮಾಡ್ರ ಬಾಸೆ ಜನ್ನಾರೆ ನೀರು ಲೇವಾ ದಾದ ನನ್ನ ಅಕ್ಕಲು ಬತ್ತನ ಒಟ್ರಾಸಿ ಪಾತಿರು ನೆತ್ತು ಗೊತ್ತಾಣತೆ ದಾದ ಎತ್ತಲ್ಲ ಎನಡ ಪಾತಿರೊಡ್ಚಿ ಎನ್ನ ಯಜಮಾಂತಿರ ಪಾತಿರೋಡು ಬನ್ನು ಅವ ದಾದ ಎನಡ ಪಾತೆರೊಟ್ಟಿ ಪೂರ ಯಜಮಾನಡಿ ಪಾತೆರ್ಲೆ ಯಜಮಾಡಿ ಎತ್ತು ಪಡಿಬಿದ್ರಿ ಬಾಸೆ ಜನ್ನಾರೆ ಯಜಮಾಂತಿ ಓ ಯಜಮಾನ ಬಡಿದಿ ಬಡಿದಿ ಆವು ಹಾ ಪಾತೆರ ಆವಾ ಆ ಒಂಜಿ ರಡ್ಡರ ಬಿಟ್ಟದ ಕಾರಣ ಬತ್ತೊಂದಲ್ಲಿ ಬಾಲ್ ರೈಸವಲ್ಲ ಎಂಕ್ ತಾನೆ ಅಲ್ಲಿ ಮರಪುಂಡು ನೆನದಲ್ಲ ಎಂಕ್ ಮರಪ್ಪುಜಿ
ಒರ್ರ ನೆನೆಪಾಪು ಜಾತಿ Coin in my hand, but the flip is on the fade. Anger in my veins, I'ma throw you out of gate. Yeah, flame in my chest, not easy to contain. No. ಅಂದಂದ ಲೊಕೇಶನ್ ತಲುಪನಲ್ಲೇ ಎಲ್ಲರದಕ್ಕೂ ಶೂಟಿಂಗ್ ಸ್ಟಾಕಿ ಅಂದಂದು ಅವು ಡೈರೆಕ್ಟರ್ ತುಳು ಫಿಲ್ಮ್ 4 ಫಿಲ್ಮ್ ಅಲ್ದೇರಿಗಾರು ಅಂದಂದು ಎಲ್ಲರದಕ್ಕೂ ಸ್ಟಾರ್ಟ್ ಪಂಡ ಅಂದಂದು ಅವು ಸತ್ತು ಒಂಜಿ ಅಂದಂದು ಇಲ್ಲ ಅಕ್ಲೇನು ಬಾಡಿಗೆ ಇದ್ದಿತ್ತು ಇಂಕ್ಲು 10 ಮಟ್ಟಿಗೆ ಶೂಟಿಂಗ್ ಅವು ಮಾರಪಣ್ಣೆ ಇದ್ದೀರಿ ನಮ್ಮ ಮಾರಪಣ್ಣೆ ಆಕ್ಲ ಇಲ್ಲಡಿ 10 ನಿಂತ ಮಟ್ಟಿಗೆ ಅಂದಂದು ಅಂದಿ ಮಾರಪಣ್ಣು ಮಾರ್ರೆ ಇಂಕು ಕೇಂದಿನ ಆರೆ ನೆಂಪುಂಡಾಜಿ ನೆಂಕೆ ಬಡಿಯ ಒಂದೊಂದು ಆಟ ತಿಕ್ಕಿಲ್ಲಣ್ಣ ಬೊಕ್ಕ ತಿಕ್ಲವೇ ಅವು ಮರಬಣ್ಣಿ ಯಾನೇರ್ದು ಗೊತ್ತಾಂಡ ದಾಣೆ ಗೊತ್ತಾಂದೆ ಏರು ಶೇಖರ್ ಎತ್ತ ಸಾಪಾಸ್ ಒಂಜಿ ಮರಪುಣ ಚಿತ್ತ ವ್ಯಕ್ತಿಗೆ ಒಂಜಿ ಏನಂತ ರಪ್ಪ ನೆಂಪಾಣತ ಒಂಜಿ ಖುಷಿ ಆನಂದು ಯಾನೇರು ಶೇಖರ ನಾನು ಕಾಲಿಗೆ ಐಟ ಬೈತೀನಿ ಒಂದು ಗೋಣಿ ಉಂಡು ಗೋಣಿದೆ ಗುಜ್ಜಿರಿ ಬೆಚ್ಚಿನ ಆಯ್ತಾ ಯಾರಿಗೆ ಗುಜ್ಜಿರಿ ಬೆಚ್ಚಿನ ಗುಜ್ಜಿರಿ ಶೇಖರೆ ಗುಜ್ಜಿರಿ ಶೇಖರ್ ಅತ್ತ ಮಾರ್ರೆ ಪಿಕ್ಚರ್ ಶೇಖರ್ ಅತ್ತ ಓ ಈ ಪಿಕ್ಚರ್ ಶೇಖರೆ ಈ ತಾನೆ ಗುಜ್ಜಿರಿ ಬೆಜ್ಜುನು ಮಂಡ ಸಮ್ಮಂಡು ಗುಜ್ಜಿರಿ ಪಿಕ್ಚರ್ ಅತ್ತಣ್ಣ ಯಾನು ಪಿಕ್ಚರ್ ಮಂತ್ ಯಾನ್ ಕೇಂದಿತ್ತ 10 ಇಂತ ಮಟ್ಟಿಗೆ ಪಿಕ್ಚರ್ ಇಲ್ಲಿ ಬೋರ್ಡು ಕೇಂದಿತ್ತ ಅವು ಯಾನಿ ಪಿಕ್ಚರ್ ಶೇಖರ್ ಯಾನಿ ಓ ಇಯ್ಯ ಬಕ್ಕ ಓ ಇಯ್ಯತ ಅಂದಜಾಂಡ ಶೇಖರ್ ಪಿಕ್ಚರ್ ಗೊತ್ತಾ ಪಿಕ್ಚರ್ ಶೇಖರ್ ఒక పల్లెకదా నేను మర పండుగ రజన ರಜೆಜಿ ಬೇಲೆ ಬರ್ರೆ ಬಂತೀರಿಯಾ ಎಲೆ ಬರ್ರೆ ಅಂತ ಬರ್ರೆ ಅಂತೀರಿ. ఒక లేట్ అండి ఈత వರ್ತಲ್ಲ నల్ల పొజిషారు ಅಣ್ಣ ಓಟ ಬರ್ರೆ ಬಂತೀನಿ ನೆನಪಿಜ್ಜಿ ಎಂಚಿನ ಅವಸ್ಥೆ ಮಾರಿ ಒಡೆ ಬರ್ರೆ ಅಂತ ಈ ನೆನಪಾಪುಜಿ ಅಯ್ಯಡಿ ಇರಾದ ಉಪ್ನಿ ಅಂಡ ಯಾನಂಜಿಕೆ ನೀವು ಪಿಕ್ಚರ್ ಇಲ್ಲಿಗೆ ಅಂತ ಅಂದಂದು ರೆಡಿ ಉಂಡತ ಇಲ್ಲಿ ಬಂದ ಊರಿಂದ ದಾದ ಗೊತ್ತುಂಡ ಈ ಎನ್ನಡ ದಾಲ ಪಾತ್ರೆ ಬಲ್ಲಿ ದಾದ ಪಾತ್ರೆನೆ ಎನ್ನ ಅಜ್ಜ ಪಾತ್ರೆ ಅಂಚತ್ತು ಮಾರು ಒಂಜಿ ಇಲ್ಲದ ಯಜಮಾನ್ರು ಐರಡಕ್ಕೆ ಅನ್ನದ ಬೊಕ್ಕೆ ಎರಡಕ್ಕೆ ನೋಡಿ ಎನ್ನಡ ದಾಲ ಪಾತ್ರೆ ಎಂಜಿನ ಎತ್ತನೆ ಎನ್ನ ಅಜ್ಜ ಪಾತ್ರೆ ಆಡಾಡ್ ಸಯ್ಯಡ ಆಡನಿಕೆ ನಿಗ ಚಾಪರಿ ಎನ್ನಡ ದಾಲ ಪಾತ್ರೆ ಎಂಜಿನ ಎತ್ತನೆ ಎನ್ನ ಅಜ್ಜ ಉಂಡಾರ ಏನಡ ದಾಲ ಪಾತ್ರೆ ಎಂಜಿನ ಎತ್ತನೆ ಎನ್ನ ಅಜ್ಜ ಪಾತ್ರೆ ಟಕ ಟಕ ಏನಡ ದಾಲ ಪಾತ್ರೆ ಎಂಜಿನ ಎತ್ತನೆ ಎನ್ನ ಅಜ್ಜ ಆಡನೆ ಪಾತ್ರೆಗೆ ಒಲ್ಲಿರಾರು ಹಾಲು ಉಲ ಇಲ್ಲ ಉಲ ಇಲ್ಲ ಲೆಪ್ಲೆಗೆ ಮೊಲೆ ಇಡವಲ್ಲ ಉದಾರ ಮಾರಾತಂಡ ಅವರ ನೆನಪಾಪುಜಿ ಇಡವಲ್ಲ ಸುಮತಿ ಅಕ್ಕ ಸುಮತಿ ಅಕ್ಕ ಗೀರಕ್ಕೆ ಲಕ್ಕನ ಸುಮತಿ ಲೆಪ್ಲೆ ಸುಮತಿ ಇಡಲ್ಲ ಶೇಖರ ಸಾದೆ ಅಲ್ಲ ಶೇಖರ ವೇದ ವಿಚಾರದ ಶೇಖರಿ ಸುಮತಿ ಅಕ್ಕ ದಾನೆ. ಏನ್ ಚೊಲ್ಲಾರು ಸೌಖ್ಯ. ಇದೆ ಬನ್ನಿ ಮೇರ್ ನಡ್ತಂದ್ ಬರ್ನಾಗ ಒಂಜಿ ಡ್ರಮ್ಮು ನಡ್ತಂದ್ ಕುದ್ಯತ ದಾನೆ ಶೇಖರ ಮಕ್ಕರ ಶೇಖರ ಬೈದಿ ದಾಯ ಬೈದಿನಿ ದಾಯ ಇಲ್ಲ ಬೈದಿಂದೆ ಬಾಡಿಗೆ 10 ಇಂತ ಮಟ್ಟಿಗೆ ಓಡು ಅವಿ ಬಂತತ ತುಮ್ಮೆ ಬಂತ ಅಂದೆ. ದಶೇಖರ ಕಾಲಿ ಆಡಿಗೆ ಕೊರ್ರ ಪುಚ್ಚ ಬಾಡಿಗೆ ಕೊರಡು ಏ ಮಂಡೆ ಸಮಂಡಿ ಹ? ಅಯ್ಯೋ ಕೊಟ್ಟಿದೆ ಪಿಕ್ಚರ್ ಅಂತಂದು ಇರಗೊಂಜಿ ಇಲ್ಲ ತಂಜಿ ಬಾಡಿಗೆ ಒಂಜಿ ತಿಕ್ಕಂದ ಬಾಡಿಗೆ ಕೊರ್ಪುಡಿ ರಾಕಿ ಮಂಡೆ ಸಣ್ಣ ಪುಚ್ಚವೇ ಬಾಡಿಗೆ ಬಾಡಿಗೆ ಕೊರ್ಬಿಡ ಅದೇ ಅಯ್ಯೋ ಕೋಟಿದೊಂಜಿ ಪಿಕ್ಚರ್ ಅನ್ಕೊಂಡಾಗ ಇಂಗ್ಲ ಒಂಜಿ ಬಾಡಿಗೆ ಕೊರೋದಕ್ಕೂ ಅದೇ ಮರಪಣ್ಣ ಏನಡ ದಾಲ ಪಾತ್ರೆ ಎಂಜಿನ ಪಾತ್ರೆ ಎನ್ನ ಅಜ್ಜ ಒಂದು ಕುಲೇನಾ ಯಪ್ಪ ಒಳ್ಳೆಗ ಒಂದು ಹೇಳ್ರಿ ಸುಮತಿ ಈ ಮೂಲ ಓ ನೀಲ ಚಾಕ ಅಯ್ಯೋ ಮೆರಂಜೆ ಮರಪುನ ಭಯಂಕರ ಮರಪುಣ್ಯ ಆಪಣತ ಎಂಕ್ಲ ಡೈರೆಕ್ಟರ್ ವೈದ್ಯರು ಅಂದ ಡೈರೆಕ್ಟರ್ ವೈದ್ಯರು ಭಾರಿ ಮಲ್ಲ ಡೈರೆಕ್ಟರ್ ಗತ್ತದೆ ಅಂದ 4 ಪಿಕ್ಚರ್ ಮಲ್ದೆ ತುರೊಟ್ಟು ಅರೆ ಕೊಂಚ ಮರಲ್ಲ ಒಂಜಿ ಪಿಕ್ಚರ್ ಮಲ್ತದ ಹೋಗಿ ಆವಡ ಉಲ್ಲೆರವು ಅಂದ ಎಂಚಿನ ಪಾತೆರ್ನ ಕಾರಣ ಫೋನು ಅಂದ 100 ವರ್ಷ ಓ ಪ್ರಾಯದಾರ 100 ವರ್ಷ ಅನ್ಬಂಡ ಪಾತೆರ್ನ ಗವ್ವೆ ಪುತ್ತ ಅಂಚ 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 ಹಾ ಸರ್ ಅನ್ನಂದು ರೆಡಿ ಆಯ್ತು ನೀವು ಮಾತಾಡಿದೆ ಪಂಡ ಇರ್ತಾರದ ಬಿಸಿ ಇರ್ತಾರದ ಅನ್ನಂದು ಒಲ್ಲರ ಒತ್ತ ಆಂಡ ಮಾತಾಡಿ ಬಲ್ಲೆ ಬಲ್ಲೆ ಸರ್ ಅಂದ ಆಡ ಯಾವ್ದು 2 ಪಾತೆರ್ನ ಮರಲ್ಲ ಶೇಖರ್ ಸಾರಿ ಶೇಖರ್ ಗೊತ್ತಾನೆ ಗೊತ್ತಾನದ ಇರು ಪಂಡ ಬಿಸಿ ಇರ್ತಾರೆ ಅಲ್ಲ, ನಾನು busy ಇದ್ದೆ. ಯಾರು ಸಿಗಿದ ಐಕೆ ಬರ್ತೀನಿ ಸಟ್ಟು ಮಾಡ್ಕೊಡತ್ತ ಅವೇ ಶೇಖರ್ ಯಾನೊಂಜಿ ಕಾಲ್ ಇತ್ತೆ ಕೋಡಲಿ ಯಾನ್ಲ ಕೋಲದ ಒಲಿತೆ ಕೊಲದಲ್ಲತ್ತಿ ಕಾಲ್ ಇತ್ತಿ ಮನ್ನಿ ಯಾನಿ ಕಾಲ್ ಇತ್ತೀನಿ Call ಇತ್ತೀರಿ? ಅಂದ್ರೆ ಸುದೀಪ್ನ ಕಾಲ್ ಇತ್ತೀನಿ ಓ ಶೇಖರ್ ಅಂದ ಸುದೀಪ್ನ ಗೊತ್ತಾಂಡ ಬ್ಯಾಂಗ್ಳೂರ್ದ ಕಿಚ್ಚ ಸುದೀಪ್ನ ಕಾಲ್ ಇತ್ತು ಏರ್ನ ಕಿಚ್ಚ ಸುದೀಪ್ ಅತ್ತ ಅರ್ನ ಕಾಲ್ ಅತ್ತಿ ಬೊಕ್ಕ ಒಂದೇನ ದೊಡ್ಡಮ್ಮನ ಮಗನ ಆಗ 2,000 ಸಾಲ ಬೋಡಿಗೆ ಯಾನೇ ಮೂಲ ಕಾಸಿ ಜನ್ಸ ಅಯ್ಯೊಂದುಲ್ಲೆ ಎಂತನೇ ಕಾಸ್ಕೇನು ನಕಲ ಬಂತಿಜ ನಟ್ಟು ನೆಡ ಅಂತ ಕೇಳಿ ಒಂದು ಒಂದು ನಟ್ಟು ನಕ್ಲಿಂದ ಸಾರಿ ಬೇಲದಕ್ಲಿಂದ ಮೂಲ ಅಂತ ಬೇಲದಾಗ್ಲ ಹತ್ತ ಏರ್ ಬೇಲದಾಗ್ಲ ಹತ್ತ ಒಂದು ಇಲ್ಲದ ಓನರ್ ಅದ ಒಂದು ಇಲ್ಲದ ವಾಣರೆ ಹೌದಾದ ಮುಜ್ಜುವ
ಇಂಚಿನ ಸೈಜ್ ಮಾರು ಹುಷೇ ಭಯಂಕರ ಒಂದು ಹೀರೋ ಓನರ ಬೇಜಾರು ಅನ್ಪೋಚಿ ಯಾರು ಕಾಮಿಡಿ ಮಾತ್ರ ಮಲ್ಪಿ ಕುಸಲ್ ಕುಸಲ್ ಒಂದು ಓನರ ಏನ್ ಬುದ್ಧ ಯಾರನ ಆರ್ನಪದಾರು ಮಾರಪ್ಪಣ್ಣೆ ಮಾರಪ್ಪನ ನಮಸ್ಕಾರ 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 ದಾದ ಬೇಲೆ ಅನ್ಪುನಿ ಯಾನು ಮೇಸ್ತ್ರಿ ಸಾರ್ನೆ ಅನ್ಕೊಂಡು ಸರ್ ಅನ್ಪುಣ ನೀನು ಬೇಲೆ ಜನ ಪೋತಿಚಾರ ಬರ್ರೆ ಬಂತೀರಿ ಬುಕ್ಕ ಪೋತಿಚಾರ ಅಣ್ಣ ಓಡಿ ಬರ್ರೆ ಬಂತೀರಿ ನೆನಪಿಜಿ ಹೌದಾ ನೆಂಚ ನೆಂಪಿಜಿ ಮರಪ್ಪನಿ ಅಪ್ಪ ಮರಪ್ಪನಿ ಸೀಕು ಶಾರ್ಟ್ ಮೆಮರಿ ಲಾಸ್ ಹಂಚಾಪುಂಡ ದಾದಾಳಿಕೆ ಅಂಡ ಚೂರು ಬರ್ತಾರ ಮರಪ್ಪನಿ ಈರೇರು ಅಂತ ಭಯಂಕರ ಮರೆ ಒಂಜಿ ಎಡ್ಡೆ ಬೇಲೆ ಅನ್ಪುಲಿ ಆಜ ನಂಗೆ ಪತ್ತಾರ ಸಾಲಗೆ ತೊಂಡ ಮರಪ್ಪುಣತೆ ಬರ್ತಾರ ಸಾಲ ದೆತ್ತೊನ್ನ ಅವ್ರು ಕೊರ್ಪುನ ಐಟಿಪ್ಪು ಅಂಚ ಅಂಚ ಅಂದು ಇಕ್ಲ ಇಲ್ಲದೆ ಇಲ್ಲ ಓಕೆ ಪಿದೈತ ಬರೋ ಲೊಕೇಶನ್ ಓಕೆ ಎಡ್ಡೆ ಕಟ್ಟಜ್ಜೆ ಸರ್ ನಮ್ಮನ್ನ ಸನ್ನಿವೇಶ ತಕ್ಕ ಅದು ಖಾಲಿ ಪಿದೈತ ನಮ್ಮ ಉಲ್ಲೇ ಶೂಟಿಂಗ್ ಉಂಟು ಉಲ್ಲೈ ಉಲ್ಲೈ ಉಲ್ಲೇ ರಪ್ಪ ಬತ್ತು ರೆಡಿ ಉಂಡ ತಪ್ಪ ಶೇಖರ ದಾದಿ ಸರ್ ಸರಿ ತೂಲಗೆ ಒಂಜಿ ಪೆಂಗಿಂದಲ್ಲ ಕಮ ಸುಮತಕ್ಕ ಓ ಬೇಜಾರನ್ ಪೋಚಿ ಬೇಜಾರ ಅಂದ ಕುಲ್ವೆ ಜೀವಡಿದ್ದ ದಾದಾ ಪೆಂಗ್ವಿನ್ ಸೈದನ ದಾದಿ ಮಕ್ಕಳ ದಾದಿ ಪಕ್ಕಡೆ ಬನ್ನಿ ಅಂಡಲ್ಲ ಅರ್ಣ ಮಾತುಂಡತೆ ಒಂದೊಂದು ಕ್ರಿಯೇಷನ್ ಇಪ್ಪುಡು ಶೇಖರ್ ಶೇಖರ್ ಸಾದ ಮತ ಪತೊಂದು ಒಯ್ದರು ಸರ್ ಬಜಿಲ್ ತಿಲ್ನೆಗೆ ಮಕ್ಕಳು ಕಾಂಡೆ ಕಾಂಡೆ ಬಾರ್ಸೋಕ್ ಬಜಿಲ್ ಮಲ್ ತಿನ್ನರೆ ಬಾರ್ಸೋಕ ಎಂತ ಬಜಿಲ್ ಮಾರ್ರೆ ಬಾರ್ಸೋಕ ಮಕ್ಕಳು ಮಲ್ದಿನ ಬಡ್ಚಿ ಬಡ್ಚಿ ಎಂಗಲ್ನಿಲ್ಲ ಬಜಿಲಿ ನುಡಿಕಲ್ಲಾನೆ ಬಜಿಲಿ ಆತನಕ್ಕೆ ಗೊತ್ತಿಜ್ಜಿ ಮಾರ್ರೆ ಅಂದ ಅಂದು ಎಂಗಲ್ನಿಲ್ಲ ದನಿ ಅನ್ನೊಂದು ಇರಗೆಂಜ ಗೊತ್ತಾಯ್ನು ಯಾನೆ ಮಲ್ದಿನ ಎಂತಿ ಜೋಲಿ ಯಪ್ಪ ನೀರಿ ಸುಮತಿ ಈ ಮೂಲ್ದ ನಾಲ್ಪುನಿ ಉಲೆ ಬಂದು ಜಾಗಣ ಏರ್ ಕುಟ್ಟಿ ಬಾಡಿ ಏರಿಗೆ ಬಂದ್ಪುಣಿ ಜನ ಸುಮತಿ ಏರ್ ಈಗ ಗಡ್ಡೆ ಬೈದ್ನೆ ನಾನೇ ಓಲ್ ಕುಟ್ಟಿ ಸುಮತಿ ಈ ಮೂಲಿಲ್ಲ ಯಾನ್ ಮೂಲಿಲ್ಲ ಇಂಚಿನ ಮಾತು ಕ್ಯಾರೆಕ್ಟರ್ ಮಾರೆ ನಮ್ಮ ಪಿಚ್ಚಾಡು ಒಂಜಿ ಕ್ಯಾರೆಕ್ಟರ್ ಇಂಚಿನ ಮಲ್ಪುಗಾನ ಕೊರ್ಚಿ ಕೊರ್ಚಿ ಅಂಚಿನ ಒಂತನ ಬಂಗಾಪುನ್ ಬಜೆಟ್ ಕಮ್ಮಿ ಡೈಲಾಗ್ ಎಲ್ಲ ಮರತು ಬೋಂಡ ಅವಳ ಬಂಗ ಆಪು ಮಾರೆ ಅವು ತೋರ ಟೆನ್ಷನ್ ಆಪು ಬೇ ದೈ ಟೆನ್ಷನ್ ಶೇಖರ ಈ ಡೈರೆಕ್ಟ್ ಟೆನ್ಷನ್ ಆಪು ನಿಂಗೆ ರಾದ ಮನ್ಸು ಗೊತ್ತಾಗ್ತದೆ ಪೂರ ಟೆನ್ಷನ್ ಆಗ್ತದ ಇರ್ದೆ ಪಿರಾಡ್ ಬೈದಿನಿ ಇಂಜಿನ ಟೆನ್ಷನ್ ಆಪು ಮಾರೆ ಏನೆಲ್ಲ ಎತ್ತೇನೆ ಮಂಗಲಿಗೆ ಹೋಗುದು ಪೂರ ನೆಂಪಾಪು ಟೆನ್ಷನ್ ಬರ್ರೆ ಬನ್ನಿ ಟೆನ್ಷನ್ ಬರ ಮಂದಿ ಅಂತ ಟೆನ್ಷನ್ ಆಪು ಆರು ಟೆನ್ಷನ್ ಆರು ನಾಲ್ ಪಿಕ್ಚರ್ ಮಲ್ದಿನಾರು ಶೇಖರ ಈ ಒಂಜಿ ಎನ್ನ ಅಸಿಸ್ಟೆಂಟ್ ಅದ ಮಾರೆ ಒಂಜಿ ಚಾರ್ಜ್ ಓಡ್ ಗೊತ್ತು ಜಾ ಕುಲ್ಲರೆ ಚಾರಿಜ್ಜ ಚಾರ್ಜ್ ಓಡ್ತಾ ಮಂಡ ಚಾದಿಲೆ ಚಾರ್ಜ್ ಯಾರು ಗೊತ್ತಿಜ್ಜಿ ಅತಿ ಎದುರು ಚಾರ್ ದಿನ ಪಿರಾಡ್ ಎಂಚ ಕೊಲ್ಲುನು ಮಾರೆ ಎಂಚಿನ ಚಾರಿ ಕುಲ್ಲರ ಬುಜ ಎಂಚ ಎದುರು ಬೋದು ಕುಲ್ಲಿ ಅವಲಂಬಿ ಅಂಡೆ ವಿರ್ಕಿ ಇವರು ಅದ್ಯಾ ಟೆನ್ಷನ್ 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 ದಾಯ ಮಲ್ಪರ್ ಸರ್ ಪಿಕ್ಚರ್ ಇನ್ನ ಶೂಟಿಂಗ್ ಉಂಡು ಎಲ್ಲ ದೇವಸ್ಥಾನ ಎರಡು ಜನ ಆರ್ಟಿಸ್ಟ್ ನಾಗ ಕೈ ಕೊಡ್ತೀವಿ ಅಂದ ಎಂಜಿನ ಮಲ್ಪುನ್ ಮನೆಗೆ ಒಂಜಿ ಆರ್ಟಿಸ್ಟ್ ನಾಗ ಕೈ ಕೊರ್ನಾಗ ಕೈ ಒಂಜಿ ಡೈರೆಕ್ಟರ್ ದಾದಾಗೆ ಈ ಮನ್ಪದ ಮೂಲು ಟೆನ್ಷನ್ ಡೊಲ್ಲೇರು ದಾದಾಗೆ ದಾದಾ ದಾಲೆಚ್ಚಿ ರಡ್ಡು ಆರ್ಟಿಸ್ಟ್ ಕೈ ಕೊಡ್ತೀರಿ ಅಂದ ಬಾಕ ಜನ ಇದ್ದಿಂದ ಜನ ಇಜ್ಜರು ಒಂದು ಎಂಗುಲ್ ನಾಟಕ ಪುರ ಮಂದ ಎಂಗುಲ್ಲ ಒಂಜಿ ಚಾನ್ಸ್ ಕರ್ನ ಮಲ್ಪ ಅನ್ನೊಂದು ನಿಖಲ್ ಮಲ್ಪೋರ ದಾದ ದಾದ ಕೊಡ್ರಲ್ಲ ಕೇಂದ್ರ ಇನ್ನ ಪ್ರಾಬ್ಲಮ್ ಸಾಲ್ವ್ ಆಂಡ್ ನಿಜ ರಡ್ಡು ಆರ್ಟಿಸ್ಟ್ ರೆಡಿ ಅನ್ ಮೂಲೆ ಮಕ್ಕಳು ಮಲ್ಪೇರಿಗೆ ಎತ್ತ ಚೆಕ್ ಮಕ್ಳೇನು ಮಾತ ಪಾತೊಂದು ಮಾವನ್ ಮಾರ್ರೆ ಪತ್ತೊಂದು ಬಡ್ಚಿ ಬೊಕ ಎಂಗುಲ್ ಬಿಡ್ತು ಬಿಡ್ಲಿ ಎಂಗುಲಿ ಇಂಚಿನ ಅವಸ್ಥೆ ಮಾರೆ ಪತ್ತೊಂದು ಇಂಚ ಎಕ್ಸ್ಪೀರಿಯನ್ಸ್ ಮಕ್ಳಿಗೆ ಗೊತ್ತುಂಡ ಕೇನಿಂಗ ದಾದ ಗೊತ್ತುಂಡ ಎಂಗುಲ್ ಮಲ್ಪ ಇರೋ ಸನ್ನಿವೇಶ ಕೊರಲೆ ಸರ್ ನಾಟಕ ಬಿದ್ದಲ್ಲ ಮಂದರ ನಾಟಕ ಬಂದದ್ದು ಮಂದರ ಸನ್ನಿವೇಶ ಅಸಿಸ್ಟೆಂಟ್ ಅದಿ ಇತ್ತು. ಶೇಖರ ಅಸಿಸ್ಟೆಂಟ್ ಅದ ಹೌದು ಸರ್. ಚೇರ್ ಚೂರು ಬಿರೋದಿಲ್ಲ ಬೇಲೆ ಮಲ್ಪುಜಿ ಚೂರು ಬಿರೋದಿಲ್ಲ ಅಂಚ ಆಯ್ತು ಒಂಜಿ ಸನ್ನಿವೇಶ ಉಂಟು ದೇವಸ್ಥಾನದ ದೇವಸ್ಥಾನಡ್ ಹೀರೋ ಬೊಕ ಹೀರೋನ ಅಪ್ಪೆಲ ಅಮ್ಮೆಲ ಓ ನಮ್ಮ ಅಪ್ಪಲ ಮೇಲೆ ನಿಖಿಲೆ ರಜಾನ ಮಲ್ಲರುಲೆ ಗೊತ್ತು ಮಕ್ಳತ್ತು ಅವು ಜನ ಬೇತೆ ಆರ್ಟಿಸ್ಟ್ ಉಂಡೆ ಮಲ್ಲ ಗುರುವೆ ಎಡ್ಡರ್ ಹೊಲ್ದಾಗ ಅವು ಆರ್ಟಿಸ್ಟ್ ಬೇತೆ ಆ ಅಪ್ಪೆಲ ಅಮ್ಮೆಲ ಅಕಲ ಹೀರೋ ಅಕಲ 3 ಜನ ದೇವಸ್ಥಾನದ ಉಲೈ ಪೋಪೇರೆ ಉಲೈ ಪೋನಾಗ ವೆಂಕಟರಮಣ ದೇವರನ ಮಲ್ಲ ಮೂರ್ತಿ ಓ ಯಾನು ವೆಂಕಟರಮಣ ಬೇ ಎಂಚಿನ ಮಸರೊಟ್ಟು ಸಾಯ್ಪುನಿಯ ವೆಂಕಟರಮಣ ಅಡ್ಡದಿ ಪಂಡೆ ನಾವು ಅವ ವೆಂಕಟರಮಣ ಪದ್ಮಾವತಿಲಿ ಬಾರಿ ಒಂದಕ್ಕೆ ಐಕಿ ಬೇತನೆ ಮೂರ್ತಿ ಅವು ದೇವರನ ಮೂರ್ತಿ ಉಂಡಲ್ಪ ಅವತ್ತೆ ಅಕಲ್ ದೇವಸ್ಥಾನ ಉಲೇಬೋದು ಫಿದೆ ಬನ್ನಾಗ ಈ ಮೆಟ್ಟು ಹೀರೋಯಿನ್ ಇಪ್ಪಲ್ ಅಕಲ್ ಮೊಟ್ಟು ಜೊತೊಂದು ಬನ್ನಾಗ ಹೀರೋಯಿನ್ ಹೀರೋ ತೂದು ಅಲ್ಲಿಗೆ ಇಂಪ್ರೆಸ್ ಮಲ್ಪಾರೆ ಭಿಕ್ಷುಕೇರ್ನ ಅಕ್ಲೆಗೆ ಕಾಸು ಪಾಡೊಂದು ಬರ್ಪಿ ಆ ಭಿಕ್ಷುಕೇರ್ನ ನಿಕಲ್ ಮಲ್ಬೋದು ಅವು ಏನಾಡ್ದ ಅವು ಏನಾಡ್ದ ಅವೇರ್ನೇ ಓ ಭಿಕ್ಷುನ ಎಂಕ ಮಲ್ಬೇರನ್ ಹೋತ್ ಮಲ್ಲ ಜೀವ ಬನ್ನಿ ಅನ್ಬಾರ್ದು ಡಬ್ಲ್ಯೂ ಭಿಕ್ಷು ಮಸ್ಲಿಂಗ ಮಲ್ಪರವನ್ಯ ಭಿಕ್ಷುತ್ತಿ ಭಿಕ್ಷುಕನ ಬನ್ನಿ ನಟ್ಟುನಯನ ನಟ್ಟುನಯನ ಭಿಕ್ಷುಕರ ನಟನೆ ನಟ್ಟುನಯನ ನಟನೆ ಅಪ್ಪ ನಟ್ಟೋಡು ನತ್ತೋಡು ಅಮ್ಮ ಅಪ್ಪ ಅವ ಅಪ್ಪ ಏರ್ನ ಈತಿ ಕರೆಕ್ಟ್ ತೂಲಾಗೆ ತೆಂಗಿಂದನೇ ವಾಯ್ಸ್ ಮಾರೆ
ಇತ್ತೆ ಎಂಗುಲ್ ನಟ್ಟಾರೆ ನಟ್ಟಾರೆ ಇತ್ತೆ ಎಂಗುಲ್ ಬರೋ ಇಲ್ಲಿ ಕೊರತು ಎಂಗುಲ್ ನಟ್ಟಾರೆ ಅವು ಆಡಾಡ ಅವು ನಟ್ಟೊಲಿ ಬೊಕ್ಕ ಬೊಕ್ಕದ ಬೊಕ್ಕ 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 ದಾಲೇಜಿ ಈ ಮೊಲೆಗೆ ಹೀರೋಯಿನಿ ಖುಷಿ ಆಪುಂಡು ಖುಷಿ ಆದ್ ಹೀರೋಗ್ಲ ಹೀರೋಯಿನಿಗ್ಲ ಲವ್ ಆಪುಂಡು ಬೊಕ್ಕ ಲವ್ ಆಪು ಲವ್ ಆಪುಂಡು ಇಂದು ಇರ್ನ ಪಿಕ್ಚರ್ ಪಿಕ್ಚರ್ ಎಂಚಿ ಕರ್ಮದ ಪಿಕ್ಚರ್ ಮಾರ್ರೆ ಒಂಜಿ ನಟ್ಟು ನಾಕುಲು ಕಾಸು ಬಾಡ್ದು ಹೀರೋಗ ಹೀರೋಯಿನಿ ಹಾಕಲು ಲವ್ ಆಪಿ ಇಂದು ಇರ್ನ ಪಿಕ್ಚರ್ ಎಂಚಿನ ಕರ್ಮದ ಪಿಕ್ಚರ್ ಮಾರ್ರೆ ಇಂಚಿನ ಲೈಲೋಟ್ ಪಿಕ್ಚರ್ ಬರ ಮಲ್ಪೆರವಲ್ಲಿ ನಿಗುಲು ಪಿಕ್ಚರ್ ಮಲ್ಪನಂಡ ಆ ತಮಿಳ್ ದಾಕಲ್ನ ಹಿಂದಿ ದಾಕಲ್ನ ಹಾಕಲ್ನ ತೆಲುಗು ದಾಕಲ್ನ ಮಲಯಾಳ ದಾಕಲ್ನ ಪಿಕ್ಚರ್ ತೂತು ಕಲ್ಪಲೆ ಇಂಚಿನ ಪಿಕ್ಚರ್ ಮಲ್ತಿದೆ ನಮ್ಮ ಮೂಲ್ ಪಿಕ್ಚರ್ ಬಲಿ ಪೂಜಿ ಪಿಕ್ಚರ್ಗೆ ಹೊರ ಪೋಲೆ ಮಾರ್ರೆ ಪಕ್ಕಡೆ ದಾದವನಿ ಮಾರಪ್ಪನ್ನೀರು ತೆಲುಗುದ ಪಿಕ್ಚರ್ ತೂಲೆ ತಮಿಳ್ದ ಪಿಕ್ಚರ್ ತೂಲೆ ಹಿಂದಿದ ಪಿಕ್ಚರ್ ತೂಲೆ ಅತಿ ಇರು ಒಂಜಿ ಸರ್ತ್ಯಾಂಡ್ಲ ತುಳು ಪಿಕ್ಚರ್ನ ಥಿಯೇಟರ್ ಪೋ ತೂತಾರೆ ಆ ಒಂಜಿ ಪಿಕ್ಚರ್ ಮಲ್ಪಡಂಡ ಆಯ್ತಾ ಡೈರೆಕ್ಟರ್ ನಕ್ಲಾಡು ಪ್ರೊಡ್ಯೂಸರ್ ನಕ್ಲಾಡು ಆಕ್ಟರ್ ನಕ್ಲಾಡು ಟೆಕ್ನಿಷಿಯನ್ ನಕ್ಲಾಡು ಆಯ್ಕೆ ಒಂಜಿ ಏತ್ ಬಂಗ ಬರ್ಪೇರು ಗೊತ್ತುಂಡ ಏಪಳ ತುಳು ಇಂಡಸ್ಟ್ರಿನ ಚಲ್ಲು ಮಂತ್ ಬಾತಿರಚ್ಚಿ ನಿಕ್ಲು ಬೇತೆ ಇಂಡಸ್ಟ್ರಿಗೆ ಆತ ಸಪೋರ್ಟ್ ಮಲ್ಪೋರತೆ ಅವೇ ಒಂಜಿ ಪರ್ಸೆಂಟ್ ನಮ್ಮ ತುಳು ಇಂಡಸ್ಟ್ರಿ ಸಪೋರ್ಟ್ ಮನ್ಪಲಿ ಅಪ್ಪ ನಮ್ಮ ತುಳು ಸಿನಿಮಾ ರಂಗ ಮಲ್ಲ ಮಟ್ಟಿಗೆ ಎತ್ತರ ಸಾಧ್ಯ ಉಂಟು ಗೊತ್ತಾಣತಿ ಇರಿಗೊಂಜಿ ಪಾತ್ರ ಮನ್ಪೆ ಮಾರಪ್ಪನ್ನ ಒಂಜಿ ಭಾಷೆ ಒರಿಯೋಡಾಂಡ ಅತ್ತ ನಾವು ಬುಲೆಯೋಡುಂದಾಂಡ ಸಿನಿಮಾ ರಂಗದ ಕೊಡುಗೆ ಖಂಡಿತ ಉಂಟು ಐಕೆ ತುಳು ಭಾಷೆನು ಬುಳೆಪಾಲೆ ತುಳು ಪಿಕ್ಚರ್ನು ಗೆಂದಲಿ ಆಯ್ನಾತು ತುಳು ಪಿಕ್ಚರ್ನು ಟಾಕೀಸ್ಗೆ ಪೋತ್ ತೂಲಿ ಈತ ಸಪೋರ್ಟ್ ಮಲ್ತಾರ ನಮಕ್ ಎತ್ತಲೇ ಅವನು ಅರ್ಥ ಬಂತು ನೇಪಲ ಸರ್ ಇರು ಪನ್ನ ಇಂಕ್ ಅರ್ಥ ಸರ್ ಬಾರಿ ಖುಷಿ ಅನ್ನ ಈಗ ಪಾತ್ರ ಅಂದು ಅವು ಎಂಗೆಲ್ಲ ಬರ ತಪ್ಪು ತಪ್ಪು. ಯಾನು ಇಂಚೆ ಪಂಡೆ ಅಂದು ಬೇಜಾರು ಮಲ್ಪೊಚ್ಚಿ ಮಲೇಜ್ ಬೇಜಾರು ಮಲ್ಪಿ ತೊಂದರೆ ಇಂದು ಪಲ್ಲೆಗೆ ಸರ್ ಇರ್ನ ಪುದರ್ ಇಂಚೆ ಪಂಡಾರು ಪುದರ್ ಅಂದು ಏನ ಪುದರ್ ಡೈರೆಕ್ಟರ್ ವಸಂತ ಮಲ್ಲಿಗಟ್ಟೆ ಬಂದು ಹೊಸತೆ ಮಲ್ಲಿಗಟ್ಟೆ ಬಂದು ಮಲ್ಲಿಗಟ್ಟೆ ಹಾ. ಓ ದೇವೇರೆ ಹೆಂಗ್ ಇತ್ತೆ ನೆಂಪಾಂಡ್ ದಾದೆ ಹೆಂಗ್ ಬೇಲೆ ಬೇರೆ ತಿನ್ನಿ ಮಲ್ಲಿಗಟ್ಟೆಗೆ ವೈಷ್ಣವಿ ಕಲಾವಿದರೇ ಕೊಯ್ಲ ಸುರುಟು ಪುದರ್ ಕೇಂದ್ರ ಹಿಡಿದೊಕ್ಕ ತೀರ್ಪುಗೆ ನಂಚಿದನ ಕೆಲಸ ಮಲ್ಪ ಪಲ್ಲೆ ಪುದರ್ ಜ್ಯೋತಿ ಕುಲಾಲ್ ಪುತ್ತೂರು ಸುರೇಶ್ ರಾಯ್ ರಾಜೇಶ್ ಕೊಯ್ಲ ತಿಲಕ್ ರಾಜ್ ಕೊಯ್ಲ ತೀರ್ಪುಗೆ ಸುರುಡ್ದು ನಮ್ಮ ಶಾಸಕರಿದ್ದೆ ಸುರು ಮಲ್ಪೆ ಸುರೇಶ್ ಅಣ್ಣ ಯಾನು ಧನ್ಯವಾದ ಕೊರ್ಪೆ ಬಾರಿ ಚುರುಕು ಸಂಭಾಷಣೆ ಇತ್ತು ಬತ್ತಿನ ಟೈಮ್ ಪೋಯ್ನೇ ಗೊತ್ತಾಯ್ತು ಬಾರಿ ಪೊರ್ಲುಡು ಮಾತೆಲ್ಲ 4 ಜನ ಎಡ್ಡೆ ಆ್ಯಕ್ಟ್ ಮಾಡ್ತೀರು ಗೆಡ್ಡೆ ಒಂದು ಸಂದೇಶ ಕೊರಿಯರ್ ಒಂಜಿ ಕೆಪ್ಪಮ್ಮಪ್ಪು ಪನ್ನಗ ಡಿಮೆನ್ಷಿಯಾ ಬನ್ಪೇರು ಇನ್ಗೋಯ್ಡು ಮಸ್ತ್ ಸಮಸ್ಯೆ ಮಾತು ಕೊಡ್ಲ ಸಮಸ್ಯೆ ಅಂಚಿನ ಈ ತಿಳಿ ಹಾಸ್ಯ ನಡುತ್ತಂದೇ ಉಪ್ಪುಂಡು ಇಲ್ಲ ಅಡಗಲಿ ಮಾತೃ ಬೋಪಿನಿ ಒಂದು ಬಂಡದು ಅಂಚನೆ ಈ ಒಂಜಿ ಎಡ್ಡೆ ಸಂದೇಶ ಕೊರಿಯರ್ ತುಳು ಸಿನಿಮಾ ತೂಲೆ ಥಿಯೇಟ್ರ್ ಪೋಲೆ ತುಳು ಭಾಷೆನ ಪಲ್ಲೆ ಪಂಡು ಮರಣಿ ನಿಗುಲ್ಪುರು ತೂದುಪ್ಪಾರು ವಿಧಾನಸೌಧಡ್ಲ ನೆತ್ತ ಬಗ್ಗೆ ಯಾನು ಬರೀ ಸಮರ್ಥವಾದ ವಾದ ಮಂಡನೆ ಮಲ್ದೆ ಸಾಧಾರಣ ಅವು ಮಾತ್ರ ಹತ್ತು ಮರಣಿ ಡೆಲ್ಲಿಗೆ ಯಾನ್ಲ ಹೆಂಗೆಲ್ಲ ಸಂಸದರ ನಂಚಿನ ಕೋಟಾ ಶ್ರೀನಿವಾಸ ಪೂಜಾರಿ ಇರ್ಬೋದು ಒಂದೇನು ಎಡಮನೆ ಪರಿಚಯದವು ಸೇರೋಡು ಅಂಜನೆ ಶಾಸ್ತ್ರೀಯ ಭಾಷೆಯ ಸ್ಥಾನಮಾನ ತಿಕ್ಕೋಡು ಬಂದ್ಬಿನ ಮನವಿಲ್ಲ ಹೆಂಗೆ ಕೊರತ ಅವೇ ಲೈಂಡ್ ಇನ್ನಿ ಎಂಕಲ್ನ ಸ್ನೇಹಿತರು ಬಾರಿ ಪೆರ್ಮೆದ ಕಲಾವಿದರು ವೈಷ್ಣವಿ ಕಲಾವಿದರು ಬಾರಿ ಪೊರುಳು ಮಲ್ತರು ವಿಶೇಷವಾದ ನಾಟಕನ ಇಂಚೇನೆ ಆ ಗುದ್ದನೆ ಸರ್ವಸ್ವನ್ನ ಮಾತೃಬುಡ್ದ ಎಂಜಾಯ್ ಮಾಡ್ಕೊಡಿಗೆ ಅಂಚಾದು ఒక ಅಂಚನೆ ಪನೊಂತರ ತುಳು ರಂಗಭೂಮಿಗೆ ನಿಗುಲು ಕುರ್ತಿನ ಕಾಣಿಕೆ ಐತ ಬಗ್ಗೆ ಎಲ್ಲ ಒಂದು ಪಾತ್ರ ಬರ್ತದೆ ಧನ್ಯವಾದ ಬೊಕ್ಕವರ ನೆಟ್ಟು ಏನು ಈತೆ ಪನ್ಪಿನಿ ಮಸ್ತ್ ಜನ ತಂಡ ಬರ್ಪುಣು ಇನಿ ಪದರ ಬಲೆ ತೆಲುಪಾಲೆ ಒಂಜಿ ಅಕೇರಿ ಸುತ್ತುಳು ಬೋದಾರು ಯಾನು ಒಂಜೆ ಪನ್ಪಿನಿ ನಮ್ಮ ಪಾರ್ಟಿಸಿಪೇಷನ್ ಇಸ್ ವೆರಿ ಇಂಪಾರ್ಟೆಂಟ್ ನಂಗೆ ಪ್ರತಿ ಸೋಲು ಒಂಜಿ ಅನುಭವ ಬಿಡದು ಬೋಪನಿಗೆ ಇನ್ನು ಯಾನು ಒಂಜಿ 10 ಸರ್ತಿ ಏನು ಬದುಕಿಡು ಸೋದು 11 ಸರಿ ಗೆಂದದ್ನೇ ಯಾನು ಪೋಯ್ನಲ್ಲಿ ಬರ್ತನ ಒಂದಿನೇ ಪನ್ಪಿನಿ ಮಾತ್ರ ಕಲಾವಿದರಿಗಿಲ್ಲ ನಮ್ಮ ಡೋಂಟ್ ಬಿ ಅಪ್ಸೆಟ್ ನಿಗುಲು ನಿಗಲ ಪ್ರಯತ್ನ ಮಲ್ದಂಬೋಲೆ ಒನ್ ಡೇ ಆರ್ ಅದರ್ ಡೇ ನಮ್ಮ ಖಂಡಿತ ನಮ್ಮ ಗೋಲ್ ರೀಚ್ ಆಪ ಬಕ್ಕ ಒಂಜಿ ಪ್ರತಿ ಒಂಜಿ ಶೋಲ ಒಂಜಿ ಫೇಲ್ಯೂರ್ಲ ನಂಗೆ ಲೈಫ್ ಒಂಜಿ ನಾವು ಒಂಜಿ ಅನುಭವ ಕೊರಂದೇ ಪೋಪನಿಗೆ ಅಂಚಾದು ಬಾರಿ ಪೊರ್ಲಾತನನ್ನ ವೈಷ್ಣವಿ ಕಲಾವಿದರು ಬಾರಿ ಪೆರ್ಮೆದ ತುಳುನಾಡದ ಪೆರ್ಮೆದ ಕಲಾವಿದರು ಧನ್ಯವಾದ ಸಲ್ಮೇಲು ಡಾಕ್ಟರ್ ಆರ್ ಕೆ ಶೆಟ್ಟಿ ಭಾರಿ ಸೂಪರ್ ಆ್ಯಕ್ಟ್ ಥ್ಯಾಂಕ್ ಯು ಸರ್ ಜ್ಯೋತಿ ಅಕ್ಕನ ಎಂಟ್ರಿ ಆಂಡತೆ ಅಲ್ಪನೇ ಸಕ್ಸಸ್ ಆತಂಡವು ಥ್ಯಾಂಕ್ ಯು ಐಡ್ ಬೊಕ್ಕ ನಿಕುಲು ಕಣ್ಣನ ಬಿಡೋದಿನ ಆ್ಯಕ್ಟ್ ಆಲ್ ಥ್ರೂ ಔಟ್ ಕಂಪ್ಲೀಟ್ ಆಯ್ತು ಇನ್ವಾಲ್ವ್ಮೆಂಟ್ ಇತ್ತಂಡು ಎಂಕ್ ಮಾತ್ರ ಮಧ್ಯೆ ಮಧ್ಯೆ ಪೋಡಿಗೆ ಅದೇನು ಮಧ್ಯೆ ಕುಟ್ಟೊಂದಿತ್ತಾರೆ ತಾನೆ ಮಂಡೆಗೆ ಒಲಾಂಡ ಹೊಟ್ಟೆ ಹಾಪಣ ಅಂದಿನಿತ್ತು ಆತ ಈರು ಜೋಚುಡು ಬಸ್ ಆತ ಜೋರು ಕುಟ್ಟೊಂದಿತ್ತಾರೆ ಪಾಪದಾರರು ಬೇರೆಲ್ಲ ಅದು ಪಾರೆಗೆ
ಬೊಕ್ಕ ಬಾಕಿದ 2 ಜನ ಕಲಾವಿದರ ಬಾರಿ ಯಾರು ಡೈರೆಕ್ಟರ್ ಬೊಕ್ಕ ಆರ್ನ ಅಸಿಸ್ಟೆಂಟ್ಲ ಆ್ಯಕ್ಟ್ ಪರ್ಫೆಕ್ಟ್ ಆತಂಡು ಸುರೇಶ್ ಅಣ್ಣೆ ಪಡ್ಡಿಲೆಕ್ಕನೆ 14 ನಿಮಿಷ ಎಂಚ ಪೋಣಂದು ಗೊತ್ತೊಜ್ಜಿ ಐಟ್ಲ ಒಂಜಿ ಎಡ್ಡೆಂದು ತುಳು ಒರಿಪಾವನಂಚಿನ ಒಂಜಿ ಎಡ್ಡೆ ಸಂದೇಶ ಗುರಿಯರತೆ ಐಕ್ ನಿಕ್ಲೆ ಪೂರಕ್ಲೆ ಸಲ್ಯೂಟ್. ಥ್ಯಾಂಕ್ ಯು. ಸ್ವಲ್ಪಲು ಡಾಕ್ಟರ್ ಶಿವಶರಣ ಚಟ್ಟಡಿಕೆಯನ್ನ ರಾಜೇಶ್ ಒಂಚೂರು ಇತ್ತೆ ದೇದಾಸ್ ಕಾಪಿ ಗಾಡಿ ತಿಲಕ್ ರಾಜ್ನೊಲ ಎಲ್ಲ ಒಂಚೂರು ಪೊಗ್ಗುದೇರ ಎಡ್ಡಾತಂಡು ಜ್ಯೋತಿ ಈರ್ನ ಸ್ಟಾರ್ಟ್ ಹಿಡ್ದು ಆ ಎನರ್ಜೆಟಿಕ್ ಪರ್ಫಾರ್ಮೆನ್ಸ್ ಎಡ್ಡಾತನ ಐಕ್ ತಕ್ಕ ಸುರೇಶ್ ಈರು ಶೋಕುಡ್ ಕೋಆರ್ಡಿನೇಟ್ ಬಂತಾರೆ ಆ ನಿಕಲ್ನ ಇರುವೆರ್ನ ಕೆಮಿಸ್ಟ್ರಿಲ ಎಡ್ಡಾತದಿತ್ತಂಡು ರಾಜೇಶ್ನ ಎಂಟ್ರಿ ಆಗಿ ಬೊಕ್ಕ ಐಕ್ ಬೇತೇನೆ ಟರ್ನ್ ತಿಕ್ಕದು ಕಾಮಿಡಿ ಬೊಕ್ಕಲ ಒಂತೆ ಜಾಸ್ತಿ ಅಂಡ್ ಥ್ರೋಟ್ ಕಾಮಿಡಿ ಇತ್ತು ಒಲ್ಲ ಮಿಸ್ ಆತಚ್ ಶೋ ಕೊಡ್ಬೋದು ವೆರಿ ಎಂಟರ್ಟೈನಿಂಗ್. ಸ್ವಲ್ಪಲು ಈ ವಿಚಾರಣೆ ಐತಿನಿ ತುಳು ಸಿನಿಮಾ ದೆಪ್ಪನ ಚಿತ್ತಿನ ನಿರ್ದೇಶಕರನ ಕತೆ ಜತ್ರ ಐತ ಬಗ್ಗೆ ಉತ್ತರ ಆರ್ಕೊರ್ರೆ ಅಲ್ಲೇ ರಾಜೇಶ್ ಒಂಜಿ ಬಾರಿ ಮಲ್ಲ ಒಂಜಿ ಪ್ರೀತಿದ ಅಭಿಮಾನಿ ಅಂದು ದಿನಕೂರ ಫೋನ್ ಮಲ್ತು ಪಾತೆರೆ ಉಂಡು ಅವು ಇಂಚಿನ ಎನ್ನ ಪಾತೆರೆ ಕಲ್ಪನೆ ಅಂದ್ ಗೊತ್ತಿಜ್ಜೆ ಇಂಚ ಪಾತೆರೆ ಬೇರೆ ಕಾನ್ಸೆಪ್ಟ್ ಬರ್ಕನಿಕಲ್ ಕಾಂಬಿನೇಷನ್ ಲಾಯ್ಕಿತ್ತು ಕಣ್ಣನ್ ಬಿಡದಿ ಜ್ಯೋತಿ ಕುಲಾಲ್ ಬಕ್ಕ ಸುರೇಶ್ನ ಭಾರಿ ಶೋಕದ ಕಾಂಬಿನೇಷನ್ ಬಕ್ಕ ಇರು ಭಾರಿ ಕಲ್ತಾರೆ ಸುರೇಶ್ ದುಂಬುಡ್ದು ಟೈಮಿಂಗ್ ಮತ ಟಪ್ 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 ಕಲ್ತಾರೆ ಅವು ಬೋರ್ಡು ಅವು ಹತ್ತು ಕ್ವಿಕ್ನೆಸ್ ಇತ್ತನ ಮಾತ್ರ ಕಾಮಿಡಿ ಪಂಚಾಪ್ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ಬಂದ್ಬೇರೆ ಅವು ಅವೇ ನೀರು ಕಲ್ತಾರೆ ಇನ್ನು ಈ ಸ್ಕಿಟ್ ನೀರು ನಾವು ತೋಜುನು ಐದು ಬೊಕ್ಕ ರಾಜೇಶ್ ಬತ್ತಿ ಬೊಕ್ಕ ಕುಡಲ ಐಕ್ ಲಿಫ್ಟ್ ತಿಕೊಂಡು ಬೊಕ್ಕ ತಿಲಕ್ ಬತ್ತಿ ಬೊಕ್ಕ ಒಂಜಿ 4 ಜನತಲ ಕಾಂಬಿನೇಷನ್ ಒಂಜೇ ಲೆಕ್ಕ ಪೋಯರ ಸುರುವಾಂಡ ಐಕ್ ತುಂಬ ನಿಕಲ್ ರಡೇ ಜನ ಅವು ಆತು ಪೊರ್ತು ನಿಕಲ್ ಭಾರಿ ಕಾಂಬಿನೇಷನ್ ಕುಲ್ಲಾಯರು ಜ್ಯೋತಿ ಕುಲಾಲ್ ಆರ್ನ ಪಾತ್ರ ಅವು ನನ್ನಲ್ಲ ಅರೇನು ಒಂಜಿ ಎಡ್ಡೆನು ಎಡ್ಡೆ ಒಂಜಿ ತಾಕತ್ತಿತ್ತಿನ ಕಲಾವಿದರು ಅರಡಿ ಅಂಚಿನಾಲ ಮಲ್ಪವಲಿ ಯಾನ್ ತೂನ ಎನ್ನ ದೃಷ್ಟಿಡು ಅರಡ ದಾಲ ಮಲ್ಪವಲಿ ಅಂಚಿನ ಟ್ಯಾಲೆಂಟ್ ಉಂಡು ಅರಡ ಅಂಚಿನ ಅದು ಕ್ವಿಕ್ ಕುಲ್ಲೆರಾರು ಅಂತ ಜುವ ಅರ್ನ ತೋರಾಂಡಲ ಅವು ಏನು ಕ್ಯಾರ್ ಮಲ್ಪಿಜಾರು ಅಂಚ ಅದು ಟೋಟಲ್ 4 ಜನತಲ ಎಡ್ಡೆ ಅದನ್ನು ಎಡ್ಡೆ ಶೋಕ ಗುಡ್ ಲಕ್ ಸರಿ ಮಾತಿರಗ್ಲ ಒಂಜೆ ಪಾತ್ರೆಡು ಸೊಲ್ಮೆನ್ ಸಂದ ದೀನಿತೆಯ ಗೆರ್ದಾಕಪ್ಪ ಸೊಲ್ಮೆನ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪುಲೆ